ಹಾಯ್ ಗಾಯ್ಸ್, ನಮಸ್ತೆ, ಗುಡ್ ಮಾರ್ನಿಂಗ್. ಮಾಡ್ತಿರ್ಲ ಇಂಚೊಲ್ಲರು ಪೂರ ಸೂಪರ್ ಉಲ್ಲರಿಂದೆನ್ನುವೆ. ಅಂಚನೆ ಉಪ್ಲೆ ಮಾತೆರ್ಲ ಆರೋಗ್ಯವಾದದ್ದು ತೋಂದಿಪ್ಪುಲೆಂದೆನ್ನುವೆ. ಬಕ್ಕ ಇನಿ ಯಾನೊಂಜಿ ಪತ್ರೊಡ್ಡೆ ಮಲ್ತೊಂದುಲ್ಲೆ. ಪತ್ರೊಡ್ಡೆ ಪಂಡ ಯಾನು ಒಂದು ಮುಜಿನೆ ಸರಿಯಾ ಅಂದು ಪತ್ರೊಡ್ಡೆ ರಡ್ಡು ಸರಿಲ ಇಂಚ ಅರೇಪ್ ಮಲ್ತದು ಮಲ್ದೆ ಮಾತೆರೆಗ್ಲ ಇಷ್ಟ ಪತ್ರೊಡ್ಡೆ ಪಂಡ ನಿಗಲೆಗ್ಲ ಇಷ್ಟ ಅಂದೆನ್ನುವೆ. ಅಂಚ ಒಂದು ರಡ್ಡು ಸರಿಯನ್ನು ಅರೆಪ್ಪಾಡ್ದು ಒಂಜಿ ಸರಿ ತೊಜಂಕದ ಮಲ್ತೆ ಅಮ್ಮ ತೊಜಂಕ್ ಕೊರ್ದು ಕಡಪುಡ್ದೀರ ಐತ ಮಲ್ದೆ ಮಸ್ತ್ ಲಾಯ್ಕ್ ಹೆಲ್ತ್ಗೆ ಇಕ್ಕಂದು ಮಸ್ತ್ ಇಷ್ಟ ಪತ್ರಡ್ಡೆ. ಬಕ್ಕೊಂದ್ಸರಿ ಒಂದೇತಾನೆ ತೇವುದ ಮಲ್ತೆ ಅವಳ ಅರೇಪದ ಪಾಡ್ದು ಮಲ್ತೆ. ಬಕ್ಕ ಎಂಕ್ ಪೂಜೆದ ಮಲ್ಪರೆ ಎತ್ತಂಡು ಅವು ತೇವುದ ಇರೆ ಮಸ್ತ್ ಇಪ್ಪೊಡು ಪೂಜೆದ ಮಲ್ಪರೆ. ಅಂಚ ಇರೆ ತಿಕ್ಕದಿತ್ತಜಿ ಚೂರು ಇರೆ ಎತ್ತು ಅಂಚೆನ್ ರಡ್ಡು ಸರ್ಲ ಅರೆಪ್ಪಾಡ್ದು ಮಲ್ತೆ. ಬಕ್ಕ ಮರಣಿ ಒಂಜಿ ತಾದಿಡ್ ಬನ್ನಗ ಅಲ್ಪ ಇರೆ ತಿಕ್ಕುಂಡು ಅಂಚ ಅವೇನು ಕೊಯ್ದು ಪಸಂಬತ್ತದು ಒಂಜಿ ಪೂಜೆದ ಮಲ್ಪುಗ ಬಂದು ಪಪ್ಪುಗುಲ ಮಸ್ತ್ ಇಷ್ಟ ಯಾಪಸುರ ಆತು ಅಲ್ಲಿಗೆ ಅರೆಪುದ ಪೂರ ಇಷ್ಟ ಆತು. ಫ್ರೈ ಮಲ್ಪಲೆ ಒಂದೊಂದಿತ್ತು ಅಂಚ ಒಂಜಿ ಮಲ್ತೊಂದುಲ್ಲೆ ಮಸ್ತ್ ಬೇಗ ಹಾಕುಂಡಲ್ಲ ಮಸ್ತ್ ಪೊರ್ತು ಬೋಡ್ದಿಜ್ಜಿ ಪತ್ರೊಡೆ ಮಲ್ಪರೆ ಹೆಲ್ತ್ಗೆಲ್ಲ ಮಸ್ತ್ ಎಡ್ಡೆ ವರ್ಷಗರಾಂಡಲ ತೇವು ತಿನ್ನೋಡಿಗೆ ದಾಯ ಪಂಡ ನಮ್ಮ ತಿನ್ಪಿನ ಅಂದಲ ವನಸುಡು ದಾಲ ಏನಲ್ಲ ತಿನ್ನಗ ತರೆತ ಕೂಜಲು ಏನಲ್ಲ ಅಂಚ ಪೋಂಡ ಬಂಜಿಗೆ ಅವು ಪೋಪುಣ್ಗೆ ತೇವು ತಿಂಡ ಅಂಚ ವರ್ಷಗರ ತೇವು ತಿನ್ನೋಡು ಬಂದ್ಪೇರೆ ದುಂಬುದಗಳು ಅಂಚ ಒಂದು ಟೇಸ್ಟ್ ಲಾಪುಂಡು. ಬಕ್ಕ ಒಂದು ಟೈಮ್ ಮಸ್ತ್ ಜನ ಪತ್ರೊಡ್ಡೆ ಮಲ್ಪುನ ಟೈಮ್ ಅಂಚ ಮಸ್ತ್ ಜನ ಮಲ್ಪೇರು. ಅಂಚ ನಮ್ಮ ಯಾನ್ ಲೈನಿ ಪೂಜೆದ ಮಲ್ತೊಂದುಲ್ಲೆ ರಡ್ಡು ಸರಿ ಮಲ್ದೆ ಅವು ಅರೆಪುದ ಅವಿನ ಯಾನು ಶೇರ್ ಮಲ್ದೆ ಜಿನಿಕಂಡು ಒಂದೇನೊಂಜಿ ಶೇರ್ ಮಲ್ಪೆಂದುಲ್ಲೆ ತೂಲೆ ನಿಕುಲ್ಲ ಅಂಚನೆ ಟ್ರೈ ಮಲ್ಪಲೆ. ಓಕೆ, ಇದು ನಮ್ಮ ಪತ್ರೊಡ್ಡೆ ಮಲ್ಪುಗ ಎಂಚ ಆಪುಂಡು ತೂಕ. ಓಕೆ ಬಲೆ ಒಂದು ತುಲೆ ಪತ್ರೊಡ್ಡೆ ಈರೇನು ಕೋಡೆ ಕೊಯ್ದು ಯಾನು ಇಂಚ ನೀರು ಪಾಡ್ದಿದ್ದೆ ಅಲ್ಪ ತುಲೆ ಒಂದೇ ಪತ್ರೊಡ್ದು ಇರೆ ಕೋಡೆ ನಮ್ಮ ಕಣ್ಣೊಂದು ಮೆಲ್ಲ ರಾತ್ರಿ ಪಸಂಬೈದೀನಿ ಗಾಡಿ ಬನ್ನಾಗ ಅಲ್ಪ ತಾದಿಡಿತ್ತಂಡು ಕತ್ತಿಡತ್ತು ಇಂಚನೆ ದಾಳ ಇತ್ತಜಿ ಕೈಟ್ ಇಂಚ ಒಯ್ತು ಕನ್ನದಿನ ಕೆಲವು ಇರೆ ಪರಿದುಂಡು ಅಂಚ ತುಲೆ ಮಸ್ತ್ ಲಾಯ್ಕೊಂಡು ಇರೆ ಕ್ಲೀನ್ ಅದು ಇಂಚನೆ ನಾರಿನ ಪೂರ ಗೆಪ್ಪು ಇಂಚ ಇತ್ತಿತ್ತುಲೆ ಪತ್ರೊಡ್ಡೆಗ್ ಮಸಾಲ ಮಲ್ಪರೆಗ್ ಒಂತೆ ಕಡಲೆ ಬೇಳೆ ಬೊಕ ಉರ್ದ ಬೇಳೆನ ಇಂಚ ದೀತೆ ಒಂಚೂರು ಕೆಂಪಾವಡವು ಮಸ್ತ್ ಲಾಯ್ಕ್ ಹಾಪುಣ ಅಂತೆ ಫ್ರೈ ಮಲ್ತ ಪಾಂಡ ದಾರದ ಎಣ್ಣೆಡು ಫ್ರೈ ಮಲ್ತ ಪಾಡೋಡು ತುಳಿಂಜಿ ಒಂಜಿ ಚೂರು ಮೆತ್ತೆ ಪಾಡೊಂದುಲ್ಲೆ ಐಕ್ಕೆ ಮತ್ತೆ ಚೂರು ತುಲೆ ಕೊತ್ತಂಬರಿ ಚೂರು ಜೀರಿಗೆ ಕೊತ್ತಂಬರಿ ಜೀರಿಗೆ ಕಡಲೆಬೇಳೆ ಉರ್ದಬೇಳೆ ಬೊಕ್ಕ ಚೂರು ಬೇಸೊಪ್ಪು ಬಕೊಂತೆ ಇಂಚ ಮುಂಚಿನ ಫ್ರೈ ಮಾಡ್ತದೆ ಬಕ ನಮ್ಮ ಅವೇ ಮಸಾಲದು ಪಾಡ್ಗ ಲಾಯ್ ಫ್ರೈ ಆಡಿದ್ದು ಯಾವ ಒಂದು ತುಲೆ ಅರಿ ಯಾನು ಕೋಡೆ ನೆನೆದಿದ್ದೆ ಒಂತೆ ಮಲ್ಪರಿಗೋಸ್ಕರ ಒಂತೆ ನ್ಯಾರಿ ಪಾಡ್ದಿತ್ತೆ ಐಕ್ಕೆ ಉರ್ದುಲ ಮಿಕ್ಸ್ ಮಾಡ್ತದೆ ತೆಗೆದು ಕ್ಲೀನ್ ಮಾಡ್ತದೆ ನೀರು ಪಾಡ್ದಿತ್ತೆ ಕೋಡೆ ಬೈಯಡು ಇತ್ತೆ ಒಂದೇನು ಅವು ಮಸಾಲ ಪಾಡ್ದು ಗ್ರೈಂಡ್ ಮಲ್ಪರೆ ಉಂಡು. ಒಂದು ಪೂರ ಐತ ನಾರು ಪೂರ ಗೆತ್ತದು ಬೆತ್ತಡಿದ ಇಂಚ ನಾರು ಪೂರ ಗೆತ್ತದು ತುಲೆ ಒಂಚೂರು ಪಾರಿ ಉಂಡು ಅಂಡಲ ಮಲ್ಲೇಜಿ ಕೂಡ ನೀರು ಪಾಡ್ದಿತ್ತೆ ಕ್ಲೀನ್ ಮಲ್ತುಂದೇನು ದೆಕ್ಕದು ಒಚ್ಚಿದು ಗೆತ್ತ ನೋಡಿ ನಮ್ಮ ಹಿರಿಯನ್ ಪೂರ ಉಂತುಲೆ ಅರಿ ಸಾಮಾನು ಪೂರ ಪಾಡ್ದಾಯ್ಬೊಕ್ಕ ಏನು ಒಂಜಿ
ಪುಳಿ ಪಾಡೋದಿಲ್ಲ ಬೊಕ ಒಂಚೂರು ಬೆಲ್ಲ ಪುಳಿದಾಯ ಪಂಡ ಒಂಚೂರು ಜಾಸ್ತಿಗೆ ತೊನೊಂದುಲ್ಲೆ ಒಂಚೂರು ಕಿರ್ಮಿನಲ ಕಾವೊಂದುಂಡು ಕೈ ಪೂರ ಅಂಚ ಪೋಡಿಗೆ ಚೂರು ಪುಳಿ ಜಾಸ್ತಿಗೆ ತೊಂದೆ ನೆನತೆ ಲಾಯ್ಕ್ ಮತ್ತು ಗ್ರೈಂಡ್ ಮಲ್ಪೋಡು ಗ್ರೈಂಡ್ ಪಂಡ ನೈಸ್ ಬಿಡ್ಚು ಒಂಚೂರು ಜರಿ ಜರಿ ಗಟ್ಟಿಲತ್ತು ನೀರ್ಲತ್ತು ಮೀಡಿಯಮ್ ಸೈಜ್ ಇಡೋದೇನು ಐತೆ ನಮಗೆ ಗ್ರೈಂಡ್ ಮಲ್ತಿಗೆ ಎತ್ತರು ನಮಗೆ ಪೂಜಾರೆ ಕೂಡ ಇದಕ್ಕೋಸ್ಕರ ಒಂದು ತುಳಿ ಇತ್ತೆ ಈತ್ ನೈಸ್ ಆಂಡ್ ಯಾವ ತುಳಿ ನಮ್ಮ ಒಂಜೀರೆಕ್ ಪೂಜಿದೆಯನ್ನ ತೋಜಾವೆ ಇಂಚ ಮಲ್ಪರೆ ಒಂದು ತುಲೆ ಇಂಚನ್ನು ಉಲ್ಟ ಪಾಡಿಯೆ ನೆಡು ದುಂಬುಲ ರಡ್ಡು ಸರಿಯಾನು ಮಾತೆರೆಯಲ್ಲಿ ಗೊತ್ತುಂಡು ಆಂಡಲ ತುಲೆ ಇಂಚ ಪಾಡ್ದು ಒಂಜಿ ಬಾಜನ ಗೆತ್ತದು ಗೊತ್ತಿಲೂ ಅದು ಪತ್ತ ಹೊಡ್ತುಲೆ ಇಂಚ ಜಸ್ಟ್ ಇಂಚ ಇತ್ತೆ ತುಲೆ ಮೂಜೀರೆ ಪಾಡಿಯೇನು ನೀನು ಲಾಯ್ಕ್ ಮತ್ತೆ ಇಂಚ ಮಡ್ಪುಗ ಒಂದು ತುಲೆ ಮಸ್ತ್ ಇರೆ ದೀದ್ ಮೇಲ್ಡ್ ದೀದ್ ಇತ್ತ ಒಂಜಿ ಐನಾಜಿ ದೀದ್ ಮಿತ್ ನಮ್ಮ ಮಸಾಲ ಇಂಚ ಬಂದನು ಇಂಚ ಪೂಜೆಯಡ ಮಲ್ಲ ಪೀಸ್ ಅದು ಲಾಯ್ಕ್ ಆಪುಂಡು ಮುಂದು ನಮ್ಮಡೆ ಇರೆ ಇಜ್ಜೆ ಐಕೋಸ್ಕರ ಮೂಜಿ ಇರೆ ಪಾಡ್ದು ಇಂಚ ಮಲ್ತೆ ಮಸ್ತ್ ಇರೆ ಇತ್ತಂಡ ಮಸ್ತ್ ಪಾಡ್ದು ಮಿತ್ ದೀದ್ ಇಂಚ ಬಂದ ಇಂಚ ಪೂಜೋಲಿ ಕೆಡ್ಡಂತುಲೆ ಒಂಜಿ ಪತ್ರೆಡ್ಡದ ಇರೆಕು ಇಂಚ ಪೂಜಿ ದಾಂಡ್ ಒಂದೇನಿತ್ತೆ ಡೈರೆಕ್ಟ್ ಬೇಯರೆ ದೀಪಿನಿ
ಇತ್ತ ಇಂಚೆನೆ ಪೂರ ಪೂರ ಇರೇಕ್ಲ ಇಂಚೆನೆಯನ್ನು ತಾಗವೆ ಮಸಾಲ ಉಂತುಲೆ ಒಂದು ತಂದೂರದ ನೀರ್ಲ ಈ ಕಡೆ ಒಂದಾತುಂಟುಲೆ ಇಂಚ ಕೊದ್ದಿಯೊಂದುಂಡು ಇದೇನು ಇಂಚ ಬೆಯ್ಯರ ದಿವೋಡು ಇಂಚ ಇತ್ತ ಪೂರ ಗಟ್ಟಿಲ್ಲ ಇಂಚನೆ ದಿವರಂಡು ಪತ್ರಡ ಮೂಜಿ ಗಟ್ಟಿ ಅಂಟುಲೆ ಇಂಚ ಬೆಯ್ಯರ ದೀತ್ತೆ ಲಾಯ್ಕಾದು ಮಸಾಲ ಪೂರ ಪಾಡ್ದು ಇಂಚ ಬಂದನು ಇರೆಲ್ಲ ಕಮ್ಮಿ ಇತ್ತಂಡು ಬೊಕ್ಕ ಒಂಚೂರು ಅರಿ ಪಾಡ್ದು ದೀತೆ ಅಂಚದು ಒಂತೇನೆ ಅಂಡು ಮೂತುಲಿ ಮೂಜಿ ಒಂದು ಗಟ್ಟಿ ಆತನ ಒಂದು ಪತ್ರಡೆ ಒಂದೆಂತ ಲಾಯ್ಕ್ ಮತ್ತೆ ಕಟ್ ಮಲ್ತದು ಫ್ರೈ ಮಾಡ್ಬೋದು ತವಲ ನೆಕ್ಕೊಂತೆ ತಾರದ ಎಣ್ಣೆ ಪಾಡ್ದು ಫ್ರೈ ಮಾಡ್ಬೋದಲ್ಲ ಲಾಯ್ಕ್ ಮಲ್ತದು ಇಂಚ ಕಟ್ ಮಲ್ತದು ಇಂಚಗೆ ತೊಂದೆ ಚೂರು ಎಣ್ಣೆ ಪಾಡಿದೆ ತಾರದ ಎಣ್ಣೆ ಉಂಟುಲೆ అలాంటి ఫ్రై అవ్వడండి ರೋಸ್ಟ್ ಇತ್ತವಂತೆ ಒಂದು ಫ್ರೈ ಹಾಕಿನಿ ಅಷ್ಟು ಎಣ್ಣೆ ಪಾಡು ಡೀಪ್ ಫ್ರೈ ಆಗ್ತದೆ ಒಂದೊಂದು ಎಣ್ಣೆ ಪಾಡ್ದು ಬೊಕ್ಕ నేను ಉಲ್ಟಾ ಪಾಡುದು ಲಾಯ್ಕ್ ಮಾಡಿದ್ದು ಪ್ಯಾನ್ ಫ್ರೈ ಮುಂಚೆ ಲಾಸ್ಟ್ ಫ್ರೈ ಅವನು ಬರ್ತುಂಟು ನಿಮಗೆ ಪೂರ ಉಲ್ಟ ಪಡಿಯನ್ನು ಲಾಸ್ಟ್ ಮಾಡ್ತಿದ್ದು ಮುಂಚೆ ಲಾಸ್ಟ್ ಫ್ರೈ ಆಂಡು ಕೆಂಪಾಕಿ ಇತ್ತೆ ಒಂದೇನು ಒಂದು ಪ್ಲೇಟಿಗೆ ಎತ್ತದು ನಮ್ಮ ಟೇಸ್ಟ್ ತೂಕ ಎಂಚಾತುಂಡಿ ಆ ಪತ್ರಡ ಪಾಪ್ಕೋ ತುಪ್ಪ ತುಲೆ ಪತ್ರಡದ ಸೂತ್ರಧಾರಿ ಮೂಲೆ ಯಾಪ ಶುರು ಆತು ಪೂಜದ ಮಾಲ್ಪುಲೆ ಲೈಕ್ ಆತನತ್ತ ಕಿರ್ಮುಂಡ ಗೊತ್ತಿದ್ದ ಮಟ್ಟ ದಾರ ಸುತ್ತಿಜ್ಜಿ ತಿನ್ಲೆ ಚೌಕುಂಡೆ ವಾವ್ ಶಾನಪ್ಪ ತಿನ್ನು ಶಾನ್ ಬೊರ್ಚು ಬಂತೆ ಕಿರ್ಮುಂಡ ಹೆಂಗೆ ಬರ್ಚಿಂತೆ ತೂ ಹೊಡ್ತೆ ಒಂಜಿ ತಂದು ಬಗ ಬತ್ತ ಬಕ್ಕ ಖಾಲಿ ಮಲ್ಪೆ ಶಾನ್ ಅಂಚ ಎಂಚಂಡ್ಯಾ ತಿನ್ನು ಅಗ್ಗಿ ತಿನ್ನು ಬಾಯ್ಡು ಉಂಡು ಈ ನಾಟಕ ಅನ್ಕೊಡ್ಚು ತುಯ್ಯರತೆ ಫ್ರೆಂಡ್ಸ್ ನಮ್ಮ ಪೂಜಿದು ಮಲ್ದಿನ ಒಂಜಿ ಪತ್ರಡೆ ಮಸ್ತ್ ಲಾಯ್ಕ್ ಆತಂಡು ನಿಗುಲ್ಲವರ ಟ್ರೈ ಮಲ್ಪಲ ಇಂಚೆನೆ ಕರ್ಕುರ್ ಅದು ಮಸ್ತ್ ಲಾಯ್ಕ್ ಆತಂಡು ಇಲ್ಲ ಟೇಸ್ಟ್ ಲಾತಂಡು ಇನ್ನಿತ ಒಂಜಿ ಎಂಕಲ್ನ ಪತ್ರಡ್ದ ವಿಡಿಯೋ ನಿಕಲಿಗೆ ಇಷ್ಟ ಒಂದೇನುವೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊಟ್ಟು ಶೇರ್ ಮಲ್ಪಲೆ ಪಕ್ಕ ಕಾಮೆಂಟ್ ಮಲ್ಪಲೆ ಎಂಚಾತನ್ ಬಂದೋಕೆ ನಾನು ನೆಕ್ಸ್ಟ್ ಕೂಡ ಒಂದು ಹೊಸತ್ತು ರೆಸಿಪಿ ತೊಟ್ಟು ಬರ್ಪಾದ ಮುಟ ಬಾಯ್ ಟೇಕ್ ಕೇರ್